ನಮ್ಮ ಕುಡ್ಲ ಗುಡುದೀಪ ಪಂತುಡು ಸಂಪ್ರದಾಯದೇಟ್ ರಕ್ಷಿತ್ ಕುಮಾರ್ ಇತ್ತದ ಮಟ್ಟದೇಟ್ ವಿಠಲ್ ಭಟ್ ಕಾರ್ಸ್ಟೇಟ್ ಮಾದರಿ ಪಡಿ ಅಚ್ಚಿಡ್ ಹೊಯ್ಗೆ ಬೈಲ್ದ ಸೋಹನ್ ಒಂಜನೇ ನಾಮು ಬಂಗಾರದ ಪದಕ ಗೆಂದಿಯರ. ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ಅಂಗನುಡು ಐತಾರ ನಮ್ಮ ಕುಡ್ಲ ಸಂಸ್ಥೆ ನಡಪಾಯಿನ ಗೂಡುದೀಪ ಪಂತುಡು ಮುಗಿತಲಾಲೇಸ್ಡ್ ಬಂಗಾರದ ಪದಕ ಸೇರ್ನಂಚ ಸುಮಾರು 100 ಮಿಕ್ಕದ ಇನಾಮ್ಲೇನು ಪಟ್ಟಡ ಪಂತದ ಸಂಪ್ರದಾಯದ ಯಗ್ಗೆಡ್ ಕೋಟೆ ಕಣಿತ ರಕ್ಷಿತ್ ಕುಮಾರ್ ಬೊಕ್ಕ ಪಂಜಿ ಮುಗೆರ್ದ ಮೋಕ್ಷ ಶಿವಾನಂದ್ ಒಂಜಿ ಬೊಕ್ಕ ರಡ್ಡನೇ ಇನಾಮು ಬಂಗಾರದ ಪದಕ ಗೆಂದಿಯರ. ಕೋಟೆ ಕಣಿತ ರವಿರಾಜ್ ನ್ಯೂ ಚಿತ್ರ ಕೈತಲ್ದ ಲಕ್ಷ್ಮೀಶ ಸೂಟರ್ಪೇಟೆದ ಸೂರಜ್ ಬೊಕ್ಕ ಕೃಷ್ಣ ಮೂಜನೇ ಇನಾಮು ಒಳ್ಳಿದ ಪದಕ ಪಡೆಯರ. ಇತ್ತದ ಮಟ್ಟದ ಎಗ್ಗೆಡ್ ಕಾರ್ಸ್ಟ್ರೀಟ್ದ ವಿಠಲ್ ಭಟ್ ಬೊಕ್ಕ ಚಿಲಿಂಬಿದ ರಾಜೇಶ್ ಒಂಜಿ ಬೊಕ್ಕ ರಡ್ಡನೇ ಇನಾಮು ಬಂಗಾರದ ಪದಕ ಗೆಂದಿಯರ. ಕಾರ್ಸ್ಟ್ರೀಟ್ದ ಪ್ರತೀಕ್ಷಾ ಭಟ್ ಚಿಲಿಂಬಿದ ಮಹೇಶ್ ರಾವ್ ಬೊಕ್ಕ ತೊಕ್ಕೊಟ್ಟದ ನಿತ್ಯಾನಂದ್ ಯುವಕ ಮಂಡಲ ಮೂಜನೇ ಇನಾಮು ಒಳ್ಳಿದ ಪದಕ ಪಡೆಂಡ. ಮಾದರಿ ಪಡಿಯಚ್ಚಿ ಎಗ್ಗೆಡ್ ಅಶೋಕನಗರ ಹೊಯ್ಗೆ ಬೈಲ್ದ ಸೋಹನ್ ಬೊಕ್ಕ ಕೋಟೆಕಾರ್ದ ಗಣೇಶ್ ಬೊಕ್ಕ ಕೂಟ ಒಂಜಿ ಬೊಕ್ಕ ರಡ್ಡನೇ ಇನಾಮು ಬಂಗಾರದ ಪದಕ ಗೆಂದಂಡ. ಬಜ್ಪೆದ ಮಂಗಳೂರು ಆರ್ಟ್ ಪಾಯಿಂಟ್ ಶಕ್ತಿನಗರದ ಓಂ ಸ್ಟಾರ್ ಕಲ್ಚರಲ್ ಫ್ರೆಂಡ್ಸ್ ಬೊಕ್ಕ ಕುದ್ರೋಳಿದ ಕೌಸು ಮೂಜನೇ ಇನಾಮು ಒಳ್ಳಿದ ಪದಕ ಪಡೆಯರ. ಈ ಮೂಜಿ ಎಗ್ಗಿದ ಇನಾಮ್ಲಿನ ಒಟ್ಟುಗೂ ಬೇತೆ ಬೇತೆ ಸಂಸ್ಥೆನ ಪ್ರಾಯೋಜನದ ಕೊಡುಗೆಲ ಇತ್ತಂಡ. ಪ್ರೋತ್ಸಾಹಕ ಬೊಕ್ಕ ವಿಶೇಷ ಪ್ರೋತ್ಸಾಹ ಸೇರ್ದು ಮಾತ ಇನಾಮ್ಲೇನು ಬಿನ್ನಿರ್ ಪಟ್ಟಿಯರ.